ನಮಸ್ಕಾರ ಮಾತೆರೆಗ್ಲ. ಪಡಿಪಿರೆ ಯೂಟ್ಯೂಬ್ ಚಾನಲ್ಗ್ ಮಾತೆರೆನ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಇನಿತ ವಿಶೇಷತೆ ದಾದ ಪಂಡ, ನಮ್ಮ ಹಿರಿಯಾಕ್ಲು ವಾ ರೀತಿಯಾದ್ ಕಷ್ಟ ಬರೊಂದಿತ್ತೆರ್, ಜೀವನ ಬೋಡಾದ್, ಜೀವನ ಮಲ್ಪೆರೆ ಬೋಡಾದ್ ಏತೊಂಜಿ ಕಷ್ಟ ಬರೊಂದಿತ್ತೆರ್ ಅನ್ನೆಕ್ ಇನಿ ತೋಜಿಪಾವುನಂಚಿನ ವಿಶೇಷವಾಯಿನಂಚಿನ ವಿಡಿಯೋ ಸಾಕ್ಷಿ ಆದುಂಡು. ನೀರುಗ್ ಬೋಡಾದ್ ವಾ ರೀತಿ ಬಂಗ ಬರೊಂದಿತ್ತೆರ್, ವಾ ರೀತಿಯಾದ್ ಐನ್ ಆ ಒಂಜಿ ನೀರನ್ನು ದೆತ್ತೊಂಡಾಂಡ ಎಂಚಿನೆಂಚಿನ ಐಡಿಯಾಲ್ ಪನ್ಪ ನಮ್ಮ ಉಪಾಯಲೆನ್ ಗಳಸೊಂತೆರ್ ಪನ್ಪುನೆಕ್ ಯಾನ್ ಇನಿತ ಆ ವಿಡಿಯೋಡು ತೋಜಿಪಾವೊಂದುಲ್ಲೆ. ಅಪಗ ಇನಿ ತೋಜಿಪಾಯೆರೆ ಪೋಪುನಂಚಿನ ಆ ಉಂದು ಒಂಜಿ ಸೊರಂಗ ಆದುಂಡು. ಸೊರಂಗಲು ಇತ್ತೆ ತೂಯರೆ ಮಸ್ತ್ ಕಮ್ಮಿ ಆದುಂಡು. ಇತ್ತೆದ ಯುಗ ಕಾಸು ಉಂಡು, ನೀರನ್ನು ಸುಲಭವಾದ್ ಪಂಡ ಸೊರಂಗ ಇತ್ತ್ಂಡ್. ಆನಿದ ಕಾಲಡ್ ಗುವೆಲ್ ದೆತ್ತೊಂದಿತ್ತೆರ್. ಆಂಡ ಇತ್ತೆ ಒವುಲಜ್ಜಿ, ಕಾಸು ಲಕ್ಷಗಟ್ಟಲೆ ಕಾಸು ಇತ್ತ್ಂಡ ಯಾವು, ಸುಲಭಡ್ ಬೋರ್ವೆಲ್ ಮಲ್ತ್‌ದ್ ನೀರ್‌ನ್ ದೆತ್ತೊನೊಲಿ. ಆಂಡ ದುಂಬುದ ಕಾಲ ಅಕ್ಲೆಗ್ ಕಾಸು ಇಜ್ಜಾಂಡ್, ಆಂಡ ಶ್ರಮ ಬರೊಂದಿತ್ತೆರ್, ಬಂಗ ಬರೊಂದಿತ್ತೆರ್, ಬೆನೊಂದಿತ್ತೆರ್. ಆ ಆ ಮುಖಾಂತರವಾದ್ ನೀರ್‌ನ್ ದೆತ್ತೊಂದಿತ್ತೆರ್. ಆಂಡ ಇನಿತ ವಿಶೇಷತೆ ಸೊರಂಗನ್ ತೋಜಿಪಾವುನಂಚಿನ ಒಂಜಿ ಪ್ರಯತ್ನ ನಿಕ್ಲೆ ಮಂತೊಂದುಲ್ಲೆ. ಆಂಡ ತೂಯಿನಕ್ಲು ಉಪ್ಪೆರ್, ಆಂಡ ತೂವಂದಿನಕ್ಲು ಹೆಚ್ಚಾದ್ ಉಪ್ಪೆರ್ಂದ್ ಎಂಕ್ ತೋಜುಂಡು. ಇತ್ತದ ಯುವಜನತೆಲೆಗ್ ಉಂದು ತೆರಿದುಪ್ಪುನಂಚಿನ ಸಾಧ್ಯತೆಲು ಮಸ್ತ್ ಕಮ್ಮಿ ಉಂಡು. ಅಂಚಾದ್ ಈ ಜಾಗೆನ್ ಒವು ಪನೊಂದುಲ್ಲೆ, ಕಾಸರಗೋಡು ಜಿಲ್ಲೆದ ಮುಗು ಗ್ರಾಮಡ್ ಉಪ್ಪುನಂಚಿನ ಮುಂಡಿತ್ತರ್ಕದ ಕೈತಾಲ್ ಬೀರಿಕುಂಜ ಪನ್ಪುನಂಚಿನ ಎಲ್ಯ ಹಳ್ಳಿ ಉಂಡು. ಈ ಹಳ್ಳಿದ ಕೈ ಅಲ್ಪನೆ ಇಪ್ಪುನಂಚಿನ ತೋಟ ಗುಡ್ಡೆದ ಮಧ್ಯಡ್ ಉಂಡು ಉಂದು ಈ ಸೊರಂಗ. ಬಲೆ ತೂಕ. ಬಂದುಲೆ, ಈ ಸೊರಂಗಗ್ ಯಾನ್ ತೆರಿನ ಪ್ರಕಾರ ಅಜ್ಪ ಎಲ್ಪ ವರ್ಷದ ಇತಿಹಾಸ ಉಂಡು ಅಂದ್ ತೆರಿದೆ. ಆಂಡ ಸರಿಯಾದ ಗೊತ್ತುಜ್ಜಿ. ದುಂಬುದ ನೆನ್ ಮಲ್ತಿನಕ್ಲ್ ಏರ್ಲ ಇತ್ತೆ ಬದುಕುದು ಇಜ್ಜೆರ್ ಪನ್ಪುನವೇ ಸತ್ಯ. ದಾಯೆ ಪಂಡ ಆತ್ ಪರತಾದ್ ಉಂಡು. ಅಪಗ ತೂಲೆ. ಉಂದು ಉಲೈದ ಭಾಗ. ಏತೊಂಜಿ ಕೆತ್ತುನಂಚಿನ ಮಣ್ಣನ್ನು ವಾ ರೀತಿಯಾದ್ ಕೆತ್ತುದು ಸಮತಟ್ಟು ಮಂತುದು ಜರಿಯಂದ ಲೆಕ್ಕ ಉಪಾಯ ಮಲ್ತಿರ್ದುಲ್ಲ. ಉಂದು ಇನಿಕೋಡೆ ಮಲ್ತಿನತ್. ಆಂಡ ತೂನಗ ನಮಕ್ ಆ ಒಂಜಿ ಫ್ರೆಶ್ನೆಸ್ ತೋಜೊಂದುಂಡು. ಆಂಡ ಕಮ್ಮಿಂದ್ ಪಂಡಂದಾಂಡ ಯಾನ್ ಅಜ್ಪ ಎಲ್ಪ ವರ್ಷಗ್ ದುಂಬುದಂಚಿನ ದುಂಬುಗು ಮಲ್ತಿನಂಚಿನ ಸೊರಂಗ ಆದುಂಡು. ಆಂಡ ಆತೊಂಜಿ ಫ್ರೆಶ್ ಆದುಂಡು. ಇತರ ನೀರು ಸೋಕಡೆ ಉಂಟು, ಶುದ್ಧವಾಯಿನಂಚಿನ ನೀರು. ಅಂದುಲೆ ಶುದ್ಧವಾಯಿನಂಚಿನ ನೀರು ಇತ್ತೆಲ ಈ ಸೊರಂಗಡ್ ತಿಕ್ಕೊಂದುಂಡು. ನಮಕ್ ಅಡಿಗೆಗ್ ಆದಿಪ್ಪು, ಪರಿಯೆರೆ ಆದಿಪ್ಪು, ಆತೊಂಜಿ ಶುದ್ಧವಾಯಿನಂಚಿನ ನೀರು ಉಂದು ಆದುಂಡು. ಹಿರಿಯಾಕ್ಲು ಮಂತಿನಂಚಿನ ಬೇಲೆ ನಿಜವಾದ ಮೆಚ್ಚೊಡಾಯಿನಂಚಿನವೇ. ನಮಕ್ ಅಡಿಗೆ ಮನ್ಪುನಗ ಆದಿಪ್ಪು, ಪರಿಯೆರೆ ಆದಿಪ್ಪು, ಆತೊಂಜಿ ಶುದ್ಧತೆನ್ ಇಂದು ಇಪ್ಪುನಂಚಿನ ಪ್ರಕೃತಿ ದತ್ತವಾದ ಇಪ್ಪುನಂಚಿನ ನೀರು ಸೊರಂಗಡ್ ಬತ್ತುದು ಎರ್ಕುದು ಉಂತುನಂಚಿನ ಜಾಗೆ ಉಂದು. ಅಂಚಿರ್ದ್ ಒಸರು ಜತ್ತ್ ಬರ್ಪುಂಡು. ಆ ಭಾಗರ್ದ್ ಒಸರು ಜತ್ತ್ ಬರ್ಪುನಂಚಿನ ನೀರುಂದು. ಪಂಡ ಫಿಲ್ಟರ್ ಮನ್ಪುನ ಇಂಗ್ಲೀಷ್ ಪಂಡ ಆ ಫಿಲ್ಟರ್ ಪ್ರಕೃತಿ ಫಿಲ್ಟರ್ ಮಂತುದು ನಮಕ್ ನೀರ್ನ್ ಕೊರೊಂದುಂಡು. ಆತೊಂಜಿ ಶೋಕು ಶುದ್ಧ ಆದಿಪ್ಪುನಂಚಿನ ನೀರ್ ಆದುಂಡು. ಉಂದು ಸೊರಂಗದ ಪಿದಾಯಿ ಎದುರು ಭಾಗ ಆದುಂಡು. ನೆಕ್ಕ್ ಮಿತ್ತುಗ್ ಬಜಕ್ಕುರೆ ಬೂರ್ದು ನೀರು ಹಾಳಾಪುನೆಗ್ ಬೋಡಾದ್ ಮುಚ್ಚಿದಿತ್ತೆರ್. ಎನ್ನ ಪೊಪ್ಪನೆ ಮಂತಿನಂಚಿನ ಬೇಲೆ. ನೀರು ಇಲ್ಲಗ್ ಬೋಡ ನೀರ್ ಬೋಡಾದ್ ಮಂತಿನಂಚಿನ ಬೇಲೆ. ನೀರು ಪಂಡ ಬಜಕ್ಕುರೆ ಉಲಾಯಿ ಬೂರುಂಡು, ಐಕ್ ಬೋಡಾದ್ ನೀರು ಹಾಳಾಪುನ ಬೊಡ್ಚಿ ಪಂಡುದು ಮಂತುದೆರ್. ಉಂದು ಎದುರುದ ಭಾಗ. ಆಂಡ ಮೂಲೊಂತು ಜರಿದ್ ಮಾತ ಪೋತುಂಡು. ಒಂತೆ ವರ್ಸಗ್ ದುಂಬು ಶೋಕು ಇತ್ತಿನಂದು ಎದುರುದ ಒಂಜಿ ಭಾಗ ಮಣ್ಣು ರಜೆ ಬೂರ್ದಿತ್ತುಂಡು. ಪೂರ ದೆತ್ತುದು ಐನ್ ಶೋಕು ಮಂತುದು ನೀರ್ನ್ ಗಳಸೆರೆ ಬೋಡಾದ್ ಮಂತಿನಂಚಿನ ಬೇಲೆ ಆದುಂಡು. ಬಂದುಲೆ, ಈ ಸೊರಂಗದ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಒಂಜಿ ಲೈಕ್ ಉಪ್ಪಡ್. ಅಂಚನೆ ಆಯಿನಾತ್ ವಿಡಿಯೋನು ಶೇರ್ ಮಲ್ಪುಲೆ, ಪೂರ್ತಿಯಾದ್ ತೂಲೆ ಅಂದ್ ಈ ಮುಖಾಂತರ ನಿಕ್ಲೆಗ್ ತೆರಿಪಾವೊಂದುಲ್ಲೆ. ಬೊಕ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಯಾಪಲ ಮರಪೊಡ್ಚಿ. ನಿಕುಲಾದಿಪ್ಪು ನಿಕಲ್ನ ಫ್ರೆಂಡ್ಸ್ ಪಂಡ ಪಾಸಾಡಿಲೆಗ್ ತೆರಿಪಾದ್ ಸಬ್ಸ್ಕ್ರೈಬ್ ಮಲ್ಪಾಲೆ. ಎಡ್ಡೆಡ್ಡೆ ಇಂಚಿನ ವೀಡಿಯೋಲೆನ್ ನಿಕ್ಲೆಗ್ ನನ ದುಂಬುಗ್ಲ ತೆರಿಪಾಯೆರುಲ್ಲೆ. ಅಂಚನೆ ಮುಖ್ಯವಾದ ಪನ್ಪುನಂಡ ನಮ್ಮ ಗಣ್ಯೆರಾದಿಪ್ಪು ಇಂಚಿನ ಪಿರಾಕ್‌ಡ್ದಿಂಚ ಅಕ್ಲು ಮಂತೊಂದಿನ ಬೇಲೆನ್ ತೆರಿಪಾವುನ ಅಂಚಿನ ಒಂಜಿ ವ್ಯಕ್ತಿಲೆನ ವೀಡಿಯೋ ಮನ್ಪುವೆರೆ ಸದ್ಯಡೆ ಉಲ್ಲೆ. ಇತ್ತೆ ತೋಜಿಪಾವೊಡಿತ್ತಿನ ಆಂಡ ಕೆಲವೊಂಜಿ ಅಡಚಣೆರ್ದಾದ್ ಅವು ಸಾಧ್ಯ ಆತುಜಿ. ಆಯಿನಾತ್ ಬೇಗ ನಿಕ್ಲೆಗ್ ಆ ಒಂಜಿ ಕೆಲವೊಂಜಿ ವ್ಯಕ್ತಿಲೆನ ವೀಡಿಯೋನು ಪಾತೆರ್ಪಾದ್ ಅಕ್ಲೆನ್ ಪರಿಚಯ ಮನ್ಪುನಂಚಿನ ವೀಡಿಯೋನು ಆಯಿನಾತ್ ಬೇಗ ನಿಕ್ಲೆಗ್ ತೆರಿಪಾಯೆರುಲ್ಲೆ. ಸೊಲ್ಮೆಲು. ನಿಕ್ಲೆನ ಪ್ರೀತಿ ವಿಶ್ವಾಸ ಇಂಚನೆ ಉಪ್ಪಡ್ ಪನೊಂದು ಆಯಿನಾತ್ ವೀಡಿಯೋನು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು ಸೊಲ್ಮೆಲು.